Hi ಮತ್ತರಿಕ್ಲಾ ಯಾನಿನಿ ನಿಗಲ್ನೊಟ್ಟುಗೊಂಜಿ baby corn the recipe share ಮಲ್ಪರೆಲ್ಲೆ. ಎನ್ನ ಚಾನಲ್ ನಿಗಲು ಫಸ್ಟ್ ಟೈಮ್ ತುಪಿನಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಪುಜರ್ಡ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ, ಅಂಚನೆ ಒಂಜಿ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಪೋರ್ಟ್ ಮಲ್ಪುಲೆ ಪಂದ್ ಇನಿತ ವಿಡಿಯೋನು ಶುರು ಮಲ್ತೊಂದುಲ್ಲೆ. ವಿಡಿಯೋ ಕಂಟಿನ್ಯೂ ತುಲೆ. ತುಲೆ ಒಂಜಿ 200 ಗ್ರಾಮ್ ದಾತ್ ಬೇಬಿ ಕಾರ್ನ್ ಗೆತೊಂದೆ. ನೆನ್ ಕ್ಲೀನ್ ದಲ ಮಲ್ದೆಚಿ, ಪಂಡ ಜಾಸ್ತಿ ಕಜಾವ್ದಲ ಇಜ್ಜಿ. ಕಟ್ ಮಲ್ತಾದ್ ಬೊಕ ಕ್ಲೀನ್ ಮಲ್ಪುಗ ಪಂದ್. ಇತ್ತೆ ನೆತ್ತ ಚಿಲ್ಲಿ ಮಲ್ಪೊಡು. ದುಂಬು ನೆನ್ ಕಟ್ ಮಲ್ಪೆ, ಓ ಶೇಪ್ ಡ್ಲ ಕಟ್ ಮಲ್ಪೊಲಿ. ಯಾನ್ ಇಂಚ ಕಟ್ ಮಲ್ತೊಂದುಲ್ಲೆ. ಮಸ್ತ್ ಲಾಯ್ಕ್ ಉಂಡು. ಉಂದು ಪೂರ ಕಟ್ ಮಲ್ತಾಂಡ್. ಇತ್ತೆ ಕ್ಲೀನ್ ಮಲ್ತ್ ದೀತೆ. ಒಂಜಿ ಕೊಂಡಿರ್ತುಲೆ ಒಂತೆ ನೀರು ಪಾಡ್ದಿತ್ತೆ. ನೀರು ತುಲೆ ಇಂಚ ಕೊದ್ಯರೆ ಆತನತೆ. ಅದಗ ಉಂದೆನ್ ಕ್ಲೀನ್ ಮಲ್ತಿತ್ತಿನಿ ನೀರುಡು ಲುಂಬುದು ನೆಕ್ ಪಾಡೊಡು. ಒಂಜಿ 2-3 ನಿಮಿಷ ಸ್ಲೋ ಗ್ಯಾಸ್ ಒಂಚೂರು ಬೇಯ್ಪಾವೊಡು. ಪಂಡ ನೆತ್ತ ಪಜ್ಜಿ ಉಂಡತೆ, ಉಂದು ಒಂಚೂರು ಸ್ಮೆಲ್ ಪೋವಡ್ ಪಂದ್ ಚೂರು ಬೇಯ್ತಿಲ್ಲ ಕಾವೊಡು. ಜಾಸ್ತಿ ಬೇಯ್ಪಾವೊಡ್ಚಿ, ಒಂತೆ ಹದೋಟು ಬೇಯ್ತುಂಡ ಒಂಜಿ 3 ನಿಮಿಷದಾತ್ ಬೇಯ್ಪಾದ್ ಗೆತೊನ್ನೆ. ಚೂರು ಗ್ಯಾಸ್ ಫಾಸ್ಟ್ ದೀದ್ ಇತ್ತೆ ನೆತ್ತ ಗ್ಯಾಸ್ ಆಫ್ ಮಲ್ತ್ ನೀರು ಪೂರ ಅರ್ತದ್ ಗೆತೊನ್ಗ. ಒಂಜಿ ಬೌಲ್ ಗೆತೊಂದೆ, ಐಕ್ ಅರ್ತದ್ ಗೆತೊಂದೆ. ನೆಟ್ ನೀರ್ದ ಪಸಿದಾಲ ಇಪ್ಪರೆ ಬೊಕ ಚಪ್ಪೆ ಆದಿಪ್ಪೊಡು. ಐಟುಡ್ದು ಬೊಕ್ಕ ನೆಕ್ ಚೂರು ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಗ್ರೇಟ್ ಮಲ್ತ್ ಪಾಡೊಂದುಲ್ಲೆ, ಶುಂಠಿಲ ಬೆಳ್ಳುಳ್ಳಿಲ. ಇದೇತ ಸೌಂಡ್ ಇಗ್ನೋರ್ ಮಲ್ಪುಲೆ, ನಾಯಿ ಮಸ್ತ್ ಕುರಿತೊಂದುಂಡು. ಬೊಕ್ಕ ಚೂರು ಯಾನ್ red chilli sauce ಪಾಡೊಂದುಲ್ಲೆ ನೆಕ್. ಇಜ್ಜಿನ ಮುಂಚಿದ ಪೊಡಿಲ ಪಾಡೊಲಿ, ಓಲ ಇಜ್ಜಿನ ಕಾಯಿ ಮುಂಚಿ ಕಟ್ ಮಲ್ತುದ್ಲ ಪಾಡೊಲಿ. ಮಿಕ್ಸ್ ಮಲ್ತ್ ಗೆತೊಂಡೆ. ಇತ್ತೆ ನೆಕ್ ಕೋಟಿಂಗ್ ಯಾನ್ ಖಾಲಿ ಕಾರ್ನ್ಫ್ಲೋರ್ ಮಾತ್ರ ಪಾಡೊಂದುಲ್ಲೆ. ಕಾರ್ನ್ಫ್ಲೋರ್ ನಮ ಪಾಡೊತಿ ಫಸ್ಟ್ ಒಂಜಿ 2 ಸ್ಪೂನ್ ದಾತ್ ಪಾಡೊಂದುಲ್ಲೆ. ಪಾಡ್ದೆ ಬೊಕ ಕೈಟ್ ಮಿಕ್ಸ್ ಮಲ್ಪುನ ಬೊಡ್ಚಿ. ಉಂದೆನ್ ಇಂಚ ತಿರ್ಗ ತಿರ್ಗಾದ್ ಮಿಕ್ಸ್ ಮಲ್ಪುಗ. ರುಚಿಗ್ ಬೋಡಾಯಿನಾತ್ ಉಪ್ಪುಲ ಪಾಡೊಂದೆ ನೆಕ್. ಐಟ್ ನೀರ್ದ ಅಂಶ ಪೂರ ಇಪ್ಪುಂಡತೆ. ಯಾನ್ ಇತ್ತೆ red chilli sauce ಪಾಡ್ದೈತೆ, ಪಸೆ ಇಪ್ಪುಂಡತೆ. ಏತ್ ಬೋಡು ಆತ್ ಕೋಟಿಂಗ್ ಗೆತೊನೊಡು. ಕುಡ ಒಂಚೂರು ಪಾಡೊಂದುಲ್ಲೆ. ಏತ್ ಬೋಡು ಪಂದ್ ತೂದು ಪಾಡೊನ್ಗ, ಒರಾನೆ ಪಾಡೊಡ್ಚಿ ಜಾಸ್ತಿ. ಸರಿ ಕೋಟ್ ಆದುಂಡು. ಇತ್ತೆ ಇಂಚಿಡ್ದು ಎಣ್ಣೆ ಬೆಚ್ಚೊಗ್ಲ ದೀತೆ. ಯಾನ್ ಜಾಸ್ತಿ ಎಣ್ಣೆ ದೀತಿಜಿ. ಎಣ್ಣೆ ಸರಿ ಬೆಚ್ಚಾವೊಡು, ಹೈ ಫ್ಲೇಮ್ ದೀದ್ ಐಡ್ ಬೊಕ ಉಂದೆನ್ ಪಾಡೊಡು. ಉಂದೆನ್ ಪಾಡ್ದೈ ಬೊಕ ಅದಗನೆ ನಮ ಟರ್ನ್ ಮಲ್ತ್ ಪಾಡ್ನ ಬೊಡ್ಚಿ. ಒಂಜಿ 2 ನಿಮಿಷ ಸರಿ ಇಟ್ಟು ಒಂದು ಫ್ರೈ ಆವಡ್, ಕೋಟಿಂಗ್ ಪೋಪುಂಡತೆ, ಅಂಚ ಆವರೆ ಬಲ್ಲಿ. ನೆತ್ತ ಅದಗ ಸಪ್ರೇಟ್ ಆಪುಂಡು, baby corn separate ಆಪುಂಡು, ನಮ್ಮ ಕಾರ್ನ್ಫ್ಲೋರ್ ಪೂರ ಪಾಡದಿನ ಸಪ್ರೇಟ್ ಆಪುಂಡು. ಟೇಸ್ಟ್ ಎಡ್ಡೆ ಬರ್ಪುಜಿ. ಬೊಕ ತೂವರೆಗ್ಲ ಲಾಯ್ಕ್ ತೋಜುಜಿ. ಒಂದ್ ಸೈಡ್ ಕಾಯ್ದಾಯಿ ಬೊಕ ತುಲೆ, ನೆಟ್ ಚೂರ್ಲ ಕೋಟಿಂಗ್ ಪೋತುಜಿ ತುಲೆ. ಇಂಚ ಚೂರು ಗೋಲ್ಡನ್ ಬ್ರೌನ್ ಆವೊಂದು ಬನ್ನಗ ಒಂದು ಸೈಡ್ ಟರ್ನ್ ಮಲ್ತ್ ಪಾಡ್ಗ ನಮ. ಇತ್ತೆ medium high flame ದೀದ್ ನಮ ಉಂದೆನ್ ಫ್ರೈ ಮಲ್ಪೊಡಾಪುಂಡು. ಮಸ್ತ್ ಸ್ಲೋ ದೀವೊಡ್ಚಿ. ಬೊಕ ಒಂದು ಬೇಬಿ ಕಾರ್ನ್ ಇಂಚ ಇಪ್ಪುಂಡು ಗೊತ್ತುಂಡೆ, ಬಡ ಚೂರು ಬೇಯ್ಪಾದಲ್ಲತೆ, ಅಂಚ ಟೇಸ್ಟ್ ಎಡ್ಡೆ ಇಪ್ಪುಂಡು. ಇತ್ತೆ ಉಂದು ಕಾಯ್ದಿಂತುಲೆ. ಅಂಚನೆ ನನ ಒರಿದಿನೆನ್ನ ಇಂಚನೆ ಫ್ರೈ ಮಲ್ತಿದ್ದೆ ತೊನೊಡಾಪುಂಡು. ಅಂಚದ ಒಂದು ಪಜ್ಜಿ ದಾಲ ಇಪ್ಪುಜಿ. ಅಂಚ ಹದೋಟು ಫ್ರೈ ಆದಿಪ್ಪನಗ ಮಸ್ತ್ ಎಡ್ಡೆ ಟೇಸ್ಟ್ಲ ಬರ್ಪುಂಡು. ತುಲೆ ಪೂರ ಫ್ರೈ ಮಲ್ತ್ ಗೆತೊಂಡೆ. ಇತ್ತೆ ಅವೇ ಕಡೆಗ್ ಅವೇ ಎಣ್ಣೆ ಒಂಚೂರು ದೀದ್ ಯಾನ್ ಉಂದೆನ್ ಚೂರು ಬೆಚ್ಚಾರೆಗ್ ಬುಡ್ಪೆ. ಬೇತೆ ಎಣ್ಣೆ ಯೂಸ್ ಮಲ್ತಿಜಿ, ಫ್ರೈ ಮಲ್ತಿನ ಎಣ್ಣೆನೆ ಯೂಸ್ ಮಲ್ತೊಂದುಲ್ಲೆ. ಅವು ಕಜವತ್ ಐತನೆ ಬೇಬಿ ಕಾರ್ನ್ ದ ಚೂರು ಉಂದುಂಡು. ಐಕ್ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ. ಯಾನ್ ಕಟ್ ಮಲ್ತುದ್ಲ ಪಾಡೊಲಿ, ಯಾನ್ ಗ್ರೇಟ್ ಮಲ್ತ್ ಪಾಡ್ದೆ. ಉಂದೊಂದು ಚೂರು ಪಜ್ಜಿ ವಾಸನೆ ಪೋನ ಮುಟ್ಟ ಫ್ರೈ ಮಲ್ಪುಗ. ಇತ್ತೆ ಒಂಚೂರು ಸೋಯಾ ಸಾಸ್ ಪಾಡ್ದೆ, ಅರ್ಧ ಸ್ಪೂನ್ ದಾತ್. ಚೂರು red chilli sauce ಪಾಡೊಂಡೆ, ಚೂರು green chilli sauce ಬೊಕ ಆನಿಯನ್ ಪಾಡ್ದೆ. ಸಿಮ್ಲಾ ಮಿರ್ಚಿ ಕ್ಯಾಪ್ಸಿಕಮ್ ಇತ್ತುಂಡ ಅವೆನ್ನ ಪಾಡೊಲಿ, ಅವೆನ್ನ ಇತ್ತುಜಿ ಅಂಚತ್ ಪಾಡ್ದಿಜಿ. ಚೂರು ವಿನಿಗರ್ ಪಾಡೊಂಡೆ. ಅಂಚನೆ ಚೂರು ನೀರ್ಲ ಪಾಡೊಂಡೆ. ಬೊಕ ಕಾರ್ನ್ಫ್ಲೋರ್ ಉಂಡತೆ, ಅವೆನ್ ಚೂರು ಮಿಕ್ಸ್ ಮಲ್ತುದ್ಲ ನೆಕ್ ಪಾಡಿಯೆ. ಐಡ್ ಬೊಕ ಟೊಮೆಟೊ ಕೆಚಪ್ ಪಾಡೊಂಡೆ. ಒಂದು ಈತೆನ್ ಪಾಡ್ದು ಒಂದು ಲಾಯ್ಕಡ್ ಕುದಿ ಬನ್ನಗ ಒಂದು ಬೇಬಿ ಕಾರ್ನ್ ಯಾನ್ ಫ್ರೈ ಮಲ್ತಿತ್ತೆ ಅವೆನ್ನ ನೆಕ್ ಪಾಡುವೆ. ಇಂಚರ ಸಿಂಪಲ್ ರೆಸಿಪಿ ತುಲೆ, ಮಸ್ತ್ ಟೇಸ್ಟ್ ಆಪುಂಡು. ಇಲ್ಲಡೆ ಟ್ರೈ ಮಲ್ತುರು ತೂವೊಲಿ. ಕ್ಯಾಪ್ಸಿಕಮ್ ಇತ್ತುಂಡ ಬೊಕ್ಕಲ ಟೇಸ್ಟ್ ಆಪುಂಡು. ಎನ್ನಡ ಇತ್ತಿಚಿ, ದಾಂತೆಲ ಮಲ್ಪೊಲಿ ಪಂತೊಜೆನ್. ಎನ್ನಡ ಇತ್ತುಂಡ ಅವೆನ್ಲ ಪಾಡ್ದುವೆನ್, ನಿಗಡ ಇತ್ತುಂಡ ಪಾಡೊನೊಲಿ. ಅಂಚ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಯಿನ ಅಂಚಿತ್ತಿನ ಒಂಜಿ baby corn chilli ready ಮಲ್ತೆ ತುಲೆ. ನಿಕುಲ್ಲ ಇಂಚ ಅವರ ಟ್ರೈ ಮಲ್ತ್ ತೂಲೆ. ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ. ಪ್ಲೇಟಿಗೆ ಪಾಡ್ದು ಗೆತೊಂದೆ. ನಿಕ್ ಒಂಚೂರು ಕಟ್ ಮಲ್ತಿತ್ತಿನ ಧನಿಯಾ ಪಾಡೊಂದುಲ್ಲೆ, ಕೊತ್ತಂಬರಿ ಸೊಪ್ಪು. ರೆಡಿ ಆಂಡ್. ಫಟಾಫಟ್ ಫಟಾಫಟ್ ಆಪುಂಡು. ಟೇಸ್ಟ್ಲ ಸೂಪರ್ ಆಪುಂಡು. ನಿಕ್ಲ ಒರ ಇಂಚ ಟ್ರೈ ಮಲ್ತ್ ತೂಲೆ. ಬೊಕ ನಿಕಲ್ನ ಎಂಚ ಪಂದ್ ಎಂಕ್ ಕಮೆಂಟ್ ಮಲ್ಪರೆಗ್. ಮಸ್ತ್ ಜನಕ್ ನೆನಪುಪ್ಪುಂಡು. ರೆಸಿಪಿ ಟ್ರೈ ಮಲ್ಪೆರ್ ಬೊಕ್ಕ ಎಂಕ್ ಕಮೆಂಟ್ ಮಲ್ಪುಜರ್. ಅಂಚ ನಿಕಲ್ನ ಎಂಚ ಕಮೆಂಟ್ ಮಲ್ತ್ಲ ಪನ್ಲೆ. ಉಂದು ತೂವರೆಗೆ ಇಂಚ ತೋಜುನತ್, ಟೇಸ್ಟ್ಲ ಮಸ್ತ್ ಶೋಕ್ ಆತುಂಡು. ಅಂಚ ಉಂದು ಒಂಜಿ ಮಸ್ತ್ ಟೇಸ್ಟ್ ಆಯಿನಂಚಿತ್ತಿನ ರೆಸಿಪಿ ನಿಕಲ್ನೊಟ್ಟು ಶೇರ್ ಮಲ್ತೆ. ಇಷ್ಟ ಆದಿಪ್ಪುಂದಿನ್ವ ಇಷ್ಟ ಆಂಡ ಒಂಜಿ ಲೈಕ್ಲ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ ಪನೊಂದು ಇನಿತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ಪುವೆ. ಬಾಯ್. Okay, bye.